ಶುಭೋದಯ ಸೋಲ್ಮೇಲೆ ಮಾತಾಡಿಗ್ಲಾ ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಎಂಗ್ಲೋಣ ಊರುಡು ಭಾರಿ ಬರ್ಸ ಬಂದ ಭಾರಿ ಬರ್ಸ ಇನಿ ಬೆಲೆ ಪೋಪುನ ಬೊರ್ಚ ಗೊತ್ತಾವೊಂದಿಜ್ಜಿ ಜೋಕ್ಲೆ ಪೂರ ರಜೆ ಮಾರ್ರೆ ಜೋಕ್ಲೆ ಗಂಡ್ಲ DC ಆರ್ಡ್ರ್ ಮಲ್ಪೇರು ಮಾರೆ ರಜೆ ಎಂಕ್ಲೆ ಪೂರ ರಜೆ ನಿಜ್ಜಿ ಪೊಕ್ಕಾಡೆ ಪೋಡು ಮರಿ ಚಂಡೆ ಅವಲ್ಲ ಪೋಡೆ ಏತ್ ನೀರು ಬಾಯ್ದಿನ ತುಳಿನಿ ಅವನಿ ಕಲ್ಲು ಅನ್ಮಲ್ ಇಷ್ಟೊಂದಿತ್ತೆ ವೀಡಿಯೋ ಅದೊಂದೊಂದು ಕಲ್ಲು ಏತ್ ಎತ್ತರಡುಂಡು ನೀರು ಕಲ್ಲು ಏತ್ ಎತ್ತರಡಿತ್ತು ಮುನ್ನ ತೋಜೆದು ನಮ್ಮ ತಿರ್ತಿ ಅಂತ ಸುದೆಟ್ಟು ತಿರ್ತಡುಂತೊಂದು ವೀಡಿಯೋ ಮಾಡಿದಾಗ ಅದಕ್ಕೆ ತಾಗೊಂದು ನೀರು ಈತು ನೀರು ಬೈದಲು ಫುಲ್ಲು ನೀರು ಇನ್ನೊಂದು ಮರ ಈ ಮರ ಎಲ್ಲ ವೀಡಿಯೋಡು ಉಂಟು ತುಂಬದ ವೀಡಿಯೋಡು ಅದಕ್ಕೆ ಅರ್ಥ ಇರ್ತದೆ ಮಸ್ತ್ ನೀರು ಬೈಲಿ ಉಂಡು ಮತ್ತೆ ಪುರ ಇರ್ತದೆ ನೀರಿದು ಮತ್ತೆ ಪುರ ಮಜಾಪುರ ಬತ್ತೆ ಒಂದಿದೆ ಮತ್ತೆ ಇರ್ತದೆ ನೀರು ಕಡಿಮೆ ಅಂಡು ಇನ್ನು ಗ್ಯಾರಂಟಿ ಸೇಫೆ ಮುರ್ಕೊಂಡು ಮೊನ್ನೆ ಮುರ್ಕೊಡುತ್ತೇಜಿ ಇನ್ನೊಂದು ಗ್ಯಾರಂಟಿ ಮುರ್ಕೊಡುತ್ತೆ ವೀಡಿಯೋ ಮಲ್ಪನಲ್ಲ ಎನ್ನ ಕಂಡ ನೀ ವೀಡಿಯೋ ಮಲ್ಪನ ಇದ್ದ ಹೋಯ್ ಮೊನ್ನರ ಜೋರು ಮಸ್ತ್ ವರ್ಷ ಬತ್ತದು ಮಸ್ತ್ ನೀರು ಬತ್ತಿತ್ತಂಡು ಆನ್ಲೈನ್ ವೀಡಿಯೋ ಮಲ್ತಿದೆ ಆ ಒಂಜಿ ಕಲ್ಲು ಆಯ್ತಾ ಮುದೇಲಿಡಿತ್ತಂಡು ನೀರು ಆತ ನೀರು ಬತ್ತಿತ್ತಂಡು ಕಡಿಮೆ ಉಂಡು ಫುಲ್ಲು ನೀರಿತ್ತಂಡು ಸುದೆ ಮಂತ ಇತ್ತಂದ ಸುದೆ ಬರಿಕ್ ಪೂರ ಒರಿ ಪಾರ ಪೋಚಿ ಅಂಚಿನ ಪೋಪುನ ಅಗತ್ಯ ಇಜ್ಜಿ ಎಂಕ್ಲು ಪಂಡ ಮುಲ್ಪನ ಇಲ್ಲದ ಬರೇಟೆ ಉಂಡತ್ತ ಅಂಚ ಯಾನ್ಲೆನ್ನ ಯಜಮಾನ್ರಲ್ಲ ಬತ್ತನ ಇಂಚೋರ ಇಲ್ಲಾಗ ತೋಜುನು ನೀರು ಬತ್ತಂದಂಡ ಮಸ್ತ್ ಮುರಂದ ಬರ್ಸಾಗ ಬತ್ತನಾತ ನೀರು ಬತ್ತಂದಂಡ ಎಂಕ್ಲು ಇಲ್ಲಾಗ ತೋಜುನು ನೀರು ಆತು ಬರಿಟುಲ್ಲ ಎಂಕ್ಲು ಆಂಡ ಈತ ನೆಟ್ಟ ದಾಲ ಅಪಾಯ ಆತಿಜಿ ನನ್ನಲ್ಲ ಆ ಒಂದು ಪನ್ಪಿನ ಒಂಜಿ ನಂಬಿಕೆ ಅಂಡ ಬೊಕ್ಕ ಗೊತ್ತಿಜ್ಜಿ ಏಪಲ ಒಂಜೇಲೆಕ್ಕ ಇಪ್ಪು ಜಾತ ನಮ್ಮನ ನಸೀಬು ಈ ಮರ ಮುರನಿ ಓಡೆ ಮುಟ್ಟ ಮುರ್ಕುದಿತ್ತಿನ ಬಂದು ತೂಕವೆ ಪೋಯಿ ಹಾದೆಡೆ ಪೂಪನ ಜಾಗ್ರತೆ ಪಾಚಿ ಪಾತದು ಜಾರ್ನು ರಪ್ಪ ಇಂಚ ಜಾರ್ನು ಅಂದ್ರೆ ಕಲ್ಲು ಒಂದು ಕಲ್ಲುದ ನೆದೆ ಬರೀ ತಿತ್ತು ನೀರು ಸುದಕ್ಕೆ ಜಪ್ಪಾರನೇ ಬಲ್ಲಿ ದಾಯಿ ಪಂಡಾಯ್ತ ನೀರು ಕಡಿಮೆ ಉಂಡು ಜತ್ತಂದಂಡ ನಾನು ಮುರನೇ ರಂಚಿನ ವೀಡಿಯೋ ಪಾಡಿ ಕಡಿಮೆ ಉಂಡು ಜತ್ತಂದಂಡ ಉಲ್ಪಾಂಡ್ಲ ಒಂದು ಬರ್ಸ ಬತ್ತಿತ್ತಂದಂಡ ಪಕ್ಕ ನೀರು ಬರ್ಪುಂಡು ಗೊತ್ತಾಗ ಜೈಕ್ ದೂರಡು ಒಂದು ತೂದು ಓಡು ಹೊಸಾರ್ ನೀರು ಹೊಸಾರ ಆತಂಡ್ರಿ
ಹೊಸಾರು ನೀರು ಪೋಣುಂಡು. ಒಂದು ಸಣ್ಣ ಹಾವು ಕಾಣಿಸ್ತಿದೆಯಾ ಗಾಯ್ಸ್? ಹುಚ್ಚುತ್ತಲೆ ಈ ಹುಚ್ಚುದೊಂದು ವಿಶೇಷ ಉಂಡು. ಅದಕ್ಕೆ ಕೋಪ ಬತ್ತುಂಡ ಕೆಂಪಂತುಲು ಆಯ್ತಾ, ಶರೀರ ಕೆಂಪಾಪುನ ಏನ ತಪ್ಪಾದನ್ನು ಬಾಯಿಡ್ದ ಇಕ್ಕೆ ನಾಡೊಂದುಂಡು. ಕೋಪ ಬತ್ತುಂಡ ಕೆಂಪಾಪು ನಿಂಚ ಬುಕ್ಕ ಪಕ್ಕದಾಲ ಮಲ್ಪುಜವು ಅಂಚಾದ ಈತ ಮುಟ್ಟಡೊಂದು ಒಂದು ಎಲ್ಲ ವೀಡಿಯೋ ಮಲ್ತೊಂದುಲ್ಲೆ ಎಂಕಲ ಪೋಡಿಗೆ ಹಾಕೊಂಡು ಪಕ್ಕದಾಲ ಮಲ್ಪುಜಿ ಬಂಡ ಐಕ್ ತೆಲಿಕೆ ಬಿಡು ಪೂಜಿಗೆ ತುಚ್ಚರೆ ಐಕ್ ಒಂಜಿ ವೇಳೆ ಬೇನೆ ಆಂಡಲ್ಲ ನಮ್ಮ ದೊಂಕಿ ಅಂಡಲ್ಲ ಒಂಜಿ ವೇಳೆ ತತ್ತದು ತೆಲಿಕೆ ಬಿಡು ಪೂಜಿಗೆ ಪಗೆಲ ತೆಲಿಕೆ ಪಂಡ್ಪೇರು ಪಗೆಲೆ ಹುಚ್ಚು ತುಚ್ಚುಜಿಂದು ಪನ್ಪುಜಿ ತುಚ್ಚುಂಡು ಅಂಡ ಸಡನ್ ಆಗುತ್ತಲ್ಲ ಮಲ್ಪುಜಿ ಅಂದ ಜಾಗ್ರತೆ ಬೋರ್ಡು ಮಾತ್ರ ಚೀಸಿದೆ ಕೆರ್ರ ಪುರ ಬಲ್ಯ ಇನ್ನು ಐ ಕೊಂಜಿ ವೇಳೆ ಚೂರು ಇನ್ನೆಲ್ಲ ನಮ್ಮದು ಬೇನೆ ಅಂಡ ಮಿನಿ ಸುತ್ತಮುತ್ತ ಒಂದು 25 ತೋಜುವ ಒಂಜಿ ತಪ್ಪಾದ ಪೋಂಡ ಆಯ್ತಾ ಜೊತೆ ಟಿತ್ ನಾವು ಒಂಜಿ ಮಿನಿ ಒಲ್ಲ ತಪ್ಪ ಅಂದಂಡ ಒಂಜಿ ನಲಯಿನ ಬರ್ಪ ಬೆರಿ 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 ಒಂಜಿ ತೂಯಿನ ಅಲ್ಪ ನಿಪ್ಪುನು ಕುಡೊಂಜಿ ಕಪ್ಪೆ ಕಪ್ಪೆಗೆ ಬಾಲ ಬಂದಿದೆ ಕಪ್ಪೆಗೆ ಬಾಲ ಬಂದಿದೆ ನಾನು ಸಂಕದಡೆ ಬತ್ತೆ ಚೂರು ಪಾರೊಂದು ಏತು ನೀರುಂಡು ತೂಕ ಏತು ಭತ್ತದಿತ್ತುಂಡು ಏತು ಜಾಸ್ತಿ ಇತ್ತುಂಡು ಏತು ಕಡಿಮೆ ಉಂಡು ಬಂದು ತೂಕ ಮಸ್ತ್ ನೀರುಂಡು ಫುಲ್ಲುಂಡು ఇక్కడ అయితే కుందాలు ఉండక ಕುಂದೋಲು ಪೂರ ಮುರ್ಕುದಿತ್ತಾಗೆ ಮತ್ತೆ ಇದು ಕಡಿಮೆ ಆಗ್ತದೆ ಬೈಕ್ ದನ್ನೆವರೆ ಹಿಂಗೆ ಕಳತ್ತದು ಒಂಥರ ಜಾಸ್ತಿ ನೀರಿತ್ತುಂಡ ಕೆಲವರಿಗೆ ಇಂಚ ಪೋರ ಕಷ್ಟ ಆಗ್ತದೆ ಇಂಚ ಪಂಡ ತಲೆ ತಿರುಗೇರೆ ಸ್ಟಾರ್ಟ್ ಆಗ್ತದೆ ನೀರು ತೂನಾಗ ಸುದೆನಿಲೀಕೆ ಉಂಡು ಕುಂದಲ್ ಪುರ ಮುರ್ಕುದಿತ್ತ ಪಂಡೇರೆ ಕಡೆ ಕಾಲ್ ಮಾಡ್ತಿದ್ದೆ ಇಜ್ಜಿನ ಮುರ್ಕುದಿತ್ತಂಡ ಅವ್ಳು ಕಜಾವ್ ಪುರ ಉಂಟುದಿಲ್ಲ ಆಯ್ತಾ ಮಿಕ್ಕಿಡು ಹೋಯ್ ಮಲ ಮರಕ್ಕೆ ಏತ್ತು ಮಲ ಮಲ ಮರಕ್ಕುಲು ಬೈದು ಕೆಲವರಿಗೆ ನೀರು ತೂಂಡ ಆಪುಜಿ ನೀರ್ದ ಬರಿಯಪ್ಪುಂಡ ಕೆಲವರಿಗೆ ಅವೇ ತರ ತಿರುಗರು ಸ್ಟಾರ್ಟ್ ಆಪುಂಡು ಅಂಚಿತ್ಲಾಕಿ ಪೂರ ಪಾರ್ನೆ ಬಲ್ಲಿ ಸಾರ అయిపోను ಈ ಸೇತು ಯಾವರೆಗೂ ಇಂಟೆಲಿಜೆನ್ಸ್ ಪಾರ್ನೆ ಇಂಡಿಯನ್ ಸುತ್ತ ದಾಟು ಪೋಂಡಲ್ಲ ಒಂದು ಕೋರಿ ತನ ತೀರ ಬನ್ನ ನೀರಿತ್ತು ಇಲ್ಲ ಪೋರ ಕಷ್ಟ ಒಂದು ಇಂಚಿನ ಸಾಲ್ ಗಡೇ ಮುಟ್ಟಲಿತ್ತು ಲಾಸ್ಟ್ ಮುಟ್ಟಲ್ಲ ಒಂದು ನೀರು ಬತ್ತದೆ ಅಂಚಿ ನನಂತ ಎತ್ತರ ಆತಂದು ಒಂಚೂರು ಒಡ್ಡೆ ಎತ್ತಂದು
ಎನ್ನ ಯಜಮಾನ್ರು ಬರೋಂದುಲ್ಲೇರು ಯಾನರೆಗೆ ಬರ್ಪೇರಂದೆ ಮುಲ್ಪ ಉಂತಿನ ಇತ್ತೆಲ್ಲ ಈ ಸೇತುವೆ ಒಂಜಿ ವೇಳೆ ಮುರ್ಪುಂಡಂಡ ಅಂಚಿಗೆ ಪೋಯಿನಕ್ಲ ಒಳ್ಳೆ ಇಂಚಿರಿತ್ತಿನಕ್ಲು ಮೂಲೆ ನೀರು ಕಡಿಮೆ ಆನೇತ ಉಂಟೋಡು ಇದನ್ನ ಬೇತೆ ಸಾಧ್ಯ ಬರೋಡು 10 ನಿಮಿಷ 15 ನಿಮಿಷ ಇದು ಪೂರ ನೀರಿತ್ತಂದ ಅಂಚಿ ಪಾರ ಬಲ್ಲಿಂದ ಅಂಚಿ ಪಾರ ಬಲ್ಲಿ ಬಂದು ಬೋರ್ಡ್ ಪಾಡ್ದಿರೊಂಜಿ ಅಂಡ ಅಗತ್ಯ ಇತ್ತಂಡ ಕೋಡ್ ಹಾಪುಂಡು ಇಂಗ್ಲಿಗೆ ಜಿಂದ ಒಂಜಿ ಬೇತ ಸಾದಿ ಇಲ್ಲ ಇಜ್ಜಿ ಒಂಜಿ ಸುತ್ತ ಅವನು ಬರೋಡು ಆರ್ಲ ವೀಡಿಯೋ ಮಾಡ್ತಂದಾರನ್ನಲ್ಲೇರು ಎಂಕ್ಲಲ್ಲಿ ಇಲ್ಲಲ್ಲ ಒಂಜಿ ಪೆಲಕಾಯಿ ಉಂಡು ಒಂದು ಕನತದ ಎಂಕ್ಲ ಇಲ್ಲದತ್ತ ಅವನ ಒಂಜಿ ಕಟ್ ಮಲ್ಪುಗ ಎಂಚ ಉಂಡು ತೂಕ ಇಂಚ ಒಂದು ಕಲರ್ ಕೆಂಪು ಕಲರ್ ಕೆಂಪು ಒಂಥರ ಆರೆಂಜ್ ಕಲರ್ ಟೇಸ್ಟ್ ಇತ್ತು ಮಾತ್ರ ನಾನು ಗುಜ್ಜೆ ಕಚ್ಕು ಮಾಡ್ತೊಂದಿಲ್ಲ ಮಧ್ಯಾಹ್ನ ಅದು ಈ ಪಚ್ಚಿರಿಂದ ಗುಜ್ಜೆ ಲೆಕ್ಕೊಂಚೂರು ಜೇನುತುಪ್ಪ ಪಾರ್ದು ತಿನ್ನೋಡು ಸೀಪೆ ಎಲ್ಲ ಹಾಕೊಂಡು ಟೇಸ್ಟ್ ಇಲ್ಲ ಹಾಕೊಂಡು ಎಂಟು ಎಲ್ಲಿಪ್ಪನಾಗ ಮಸ್ತ್ ತಿನ್ಪೇಗ ಇತ್ತೆಲ್ಲ ತಿನ್ಪನ ಅಭ್ಯಾಸ ಉಂಡು ಜಾಸ್ತಿ ತಿನ್ನರಲ್ಲಿ ಜೇನುತುಪ್ಪ ಎಲ್ಲ ಯಾನಂದೇನು ಬೇತೆ ಸಪ್ರೇಟ್ ಬೇಯ್ಪದು ಕಾಡ್ನೆ ಆಯ್ತು ದುಂಬು ಪೂರ ಬಡವೇರ್ನ ಬಡವು ತಗ್ಗಿಸ ಒಂದಿತ್ತು ನಂಚಿನ ಒಂಜಿ ಅಟ್ಟಿಲು ಇತ್ತೇರೆಗ್ಲ ಬೊರ್ಚಿ ವರ್ಷದ ವರ ಮಲ್ಪರನೆ ಪುರ್ಸೋತಿಜ್ಜಿ ಜನಕ್ಲೆಗ್ ದುಂಬು ಅವೇನೇ ಮಲ್ತುದು ತಿನ್ನೊಂದಿತ್ತೇರಿಗೆ ಎನ್ನ ಅಪ್ಪ ಅಮ್ಮನಕ್ಲು ಪೂರ ಪನ್ಪೇರು ಎಂಕೊಲ್ಲ ತಿನ್ಪೇದ ಇಂದು ಪಲಾವ್ ಎಲೆ ಇಂದು ನಮ್ಮನ ಇಲ್ಲದ ಟಿಪ್ಪುಲದ ಅವೇ ನೆನಪಾಡೋಡು ಗುಜ್ಜೆದ ಕಜಿಪುಗು ಸೂಪರ್ ಆಪುನ ಕಜಿಪು ಕ್ಲೀನ್ ಮಲ್ತು ದಿಕ್ಕದು ಪತ್ರೊಡು ಆಯ್ತು ಇತ್ತೆ ಪಾಚಿ ಪೂರ ಪತ್ತದಿಪ್ಪುನು ಪಾಮಾಜಿ ಕ್ಲೀನ್ ಮಲ್ತು ದಿಕ್ಕದು ಅವ್ರು ಅಂಚ ಕಟ್ ಮಲ್ತು ಪಾಡೊಂದುಲ್ಲೆ ಇಡಿನೆಲ್ಲ ಪಾಡೋಲಿ ಅವರ ಒಂತೆ ಕೊದ್ದಿಯೋಡು ಸಾ ಒಂದು ಕಜಿಪು ಒಂತೆ ಕೊದ್ದಿ ಒಂದಿಪ್ಪುನಾಗ ಪಾಡೋಡು ಪಾಡ್ದು ಬುಡ್ಂಡ ಕದಿ ಕುದ್ದಿಂಡು ನಾನು ಗ್ಯಾಸ್ ಆಫ್ ಮಲ್ಪುವೆ ಎನ್ನ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರೆಗ್ಲ ಎಡ್ಡೆವಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.